ಅಯ್ಯೋ ದೇವ, ಬಲೆ ಬಲೆ ಬತ್ತ ಬತ್ತ. ಎಂಕುಲು ಬತ್ತ, ನಿಕ್ಲು ಬಲ್ಲೆ. ಐನಾತ್ ಬೇಗ ಬತ್ತ ಸಪೋರ್ಟ್ ಮನ್ಪ್ಲೆ ಲೈವ್ಗು. ಅಂಚನೆ ವೀಡಿಯೋ ತೂದ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಸಪೋರ್ಟ್ ಏಪಲ್ ಇಂಪಾರ್ಟೆಂಟ್ ನಿಕ್ಲ್ನ. ಬೇಗ ಬೇಗ ಬತ್ತ ಜಾಯಿನ್ ಆಗಿ. ಏರ್ ಬತ್ತೀರು? ಯಾರು ಬಂದ್ರಿ? ಕಮೆಂಟ್ ಮಾಡಿ. ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ. ಬನ್ನಿ ಗೈಸ್, ಬನ್ನಿ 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 ಬನ್ನಿ. ಯಾರು ಗೈಸ್? ರಡ್ಡು ಜನ ಉಲ್ಲರತ್ತೆ. ಒಂಜೊಂಜಿ ಲೈಕ್ ಕೊರ್ದು ಒಂಜೊಂಜಿ ಕಮೆಂಟ್ ಪಾಡ್ಲೆ ತುಕ. ಏರ್ ಉಲ್ಲರ್ ತುಕ. ಏರಾದಿಪ್ಪುವೆ? ಕಮೆಂಟ್ ಮಾಡೋಂದಿದ್ದೀರ, ಅಲ್ಪನ ಉಲ್ಲರತ್ತೆ ಅದು. ಹಾಯ್, ಲೈಕ್ ಕೊರ್ತೆ. Thank you. Okay okay, thank you. ಏತ್ ಗಂಟೆಗೆ ಲೈವ್ ಸತೀಶ್ ಅಣ್ಣ? ತಡಾಣಿ ಒಂಚೂರು. ಇರು ಉಲ್ಲಾರತ್ತೆ. ಇರು ಇರು ಜಾಲ್ಡ್ ಉಲ್ಲಾರ ಅಂತ ಗೊತ್ತಾ? ಅಂಚ ಬತ್ತೀನಿ ಲೈವ್. ಎಂಕ್ಲ ಜಾಲ್ಡುಲ್ಲ. ಕೇನುಂಡೆ ಪಾತೇರ್ನು. ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್? ಬಾಬಾ ಎಂಚ ಉಲ್ಲೇರು? ತೆಲ್ಪ್ಲೆ, ಜೋರು ತೆಲ್ಪ್ಲೆ. ಅರ್ಲ ಜಾಲ್ಡುಲ್ಲ, ಎಂಕ್ಲ ಜಾಲ್ಡುಲ್ಲ ಬಂಡತ್ತ ಅಂಚ ತೆಲ್ಕೆ ಆತನ. ದಾನೆ ಲೇಟು? ಲೇಟ್ ಆಂಡಿ, ಏನ್ ಬರ್ನಾಗ ಲೇಟ್ ಆಂಡ್. ಲೇಟ್ ಆಪುಂಡು ದಾನೆ ಎಂದು ಗೊತ್ತುಜ್ಜಿ. ಒಂಚೂರು ಬೇಲೆ ಎತ್ತನ ಬಯ್ಯಡ್. ಒನಸಾಂಡ್ ಸ್ಪೆಷಲ್ ಬಸಾಲೆ. ಕೋರಿ ಮುಗಿತಾರ? ಕೋರಿ ಅಂಚನೆಂಡು ಪಂತಾರು, ಮುಗಿತಾರ? ಬಸಾಲೆ ಬಸಾಲೆ ಇಲ್ಲಡೆ ಉಂಡತೆ. ಅಂಗಡಿ ಕುರಿಯದ ಗ್ಯಾಸಲ್ಲಿ. ಚಲಿಂಡೆ ಕೋರಿ ಉಂಡು ನನ್ನ ಅವು ಬಾಬಾಗ್. ಓಹೋ. ನನ್ನ ಬಾಬಾಗೆ ಕೋರಿ. ಇರ್ ಕೋರಿ ತಿಂಡಿ ಜರ ಮಾರೆ, ಪೂರ ವೇಸ್ಟ್ ಮಲ್ತಾರ. ವೇಸ್ಟ್ ದಾಲೇಜಿ, ಬಾಬಾಗ ಆಪುಂಡತೆ. ಬಾಬಾಗ್ ಲಾಯ್ಕ್ ಮಲ್ತ ಪಾಡ್ಲೆ ಬಾಬಾಗ್. ಜ್ಯೋತಿ ಅಕ್ಕ, ಹಲೋ, ನಮಸ್ತೆ. ಯಾನ್ ಮುರಾನಿ ಚೂರು ತಿಂತೆ ಕೋರಿ ಬೊಕ್ಕ ಇಜ್ಜಿ ದಾನೆ. ಮುರಾಣಿ ಮಾತ್ರ ತಿನ್ ಬೊಕ್ಕ ತಿಂಡಿಜಾರ. ಹಾಯ್ ಮಾತ್ರೆಗ್ಲ ಬನಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಉಣಸಾಂಡೆ ಜ್ಯೋತಿ ಅಕ್ಕ ದಾದ ಸ್ಪೆಷಲ್? ರಾಜೀವ್ ಅಕ್ಕ ಬತ್ತೆರ್. Hi hi hi. ಏರ್ ಲೈಕ್ ಕೊರ್ಚೆರ್ ಲೈಕ್ ಕೊರ್ಲೆ. ರಾಜೀವ್ ಅಕ್ಕ ಇಂಚ ಉಣಸಾಂಡೆ ದಾದ ಸ್ಪೆಷಲ್? ತೆತ್ತಿ ತಿಂದು ತಿಂದು ಕೋರಿ ಆಪುಜಿ. ಓ ಅಂಚನ. ಇರ್ ತೆತ್ತಿ ಕಮ್ಮಿ ಅಲ್ಪಲೆ ಕೋರಿ ತಿನ್ಲೆ. ಆಂಡಿ ಅವನಾಸ್ ಪನೊಂದುಲ್ಲೆರ್. ಅನಸಾಂಡೆ ದಾದ ಸ್ಪೆಷಲ್? ವೆಜ್ ಇರೆಗ್ ಲೇಟ್ ಇನಿ ಲೈವ್ ಬರ್ನಾಗ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಅಂದಿಯೇ ಲೇಟ್ ಆಂಡ್. ಹಾಯ್ ರಾಜೀವ್ ಅಕ್ಕ. ಅಡ್ಡಬೂರಿಯ ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕಗಳ ವೆಜ್ಜಿಗೆ. ರಾಜೀವ್ ಅಕ್ಕ ಅಡ್ಡಬೂರಿಯರಿಗೆ ಸತೀಶ್ ಅನ್ನೆ. ಲೈಕ್ ಏರ್ ಕೊಡ್ಲಿಲ್ಲ? ಲೈಕ್ ಕೊರ್ಲೆ. ಹಾಯ್ ಸತೀಶ್ ಪಂಡೇರ್ ರಾಜೀವ್ ಅಕ್ಕ. ಲಕ್ಕೊಂಲೆ ಸತೀಶ್ ಪನೊಂದುಲ್ಲೆರ್. ಸತೀಶಣ್ಣ ಲಕ್ಲೇವೆ. ಲಕ್ಕೊಂಲೆ ಲಕ್ಕೊಂಲೆ. ಯಾನ್ ಕೊರಿಯ. Okay okay thank you like ಕೊರ್ನೆಕ್. ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯರ್ಗೆ. ಜ್ಯೋತಿ ಅಕ್ಕಗ್ ದಾದ ವೆಜ್ಜಾ? ಹಾಂ ವೆಜ್ಜಿನ್ ಪಂಡಾರ ಅಂದತೆ. ರಾಜೀವ್ ಅಕ್ಕ ಎನ್ನ ಎನ್ನ ಲೆಕ್ಕನೆ ಕಾತೊಂದು ಇತ್ತೆರ್ ಲೈವ್ಗು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಅಂದೆ ಕಾತೊಂದು ಇತ್ತೆರ್ ಅಂದತೆ. ಆಂಡ್ ಸತೀಶ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಎಲ್ಲೆ ಮೀನು ಮಲ್ಪುನು? ಎಲ್ಲೆನಾ ಮೀನಾ? ಎಲ್ಲೆ ಮೀನೆ ಶನಿವಾರತ್ತೆ. Okay okay. ಕೋಡೆ ಮುಟ್ಟ ಎಂಕಲ್ನ ಜಾತ್ರೆ ಅಂಚ ವೆಜ್. ಕೋಡೆ ಮುಟ್ಟ ಜಾತ್ರೆ ಇತ್ತಂಡ ಅಂಚ ವೆಜ್. ಎಲ್ಲೆರ್ದ್ ಬೊಕ್ಕ ನಾನ್ ವೆಜ್ ಅತೆ. ದಾದ ಕಾಜಿಪು ಪೂರ ಜನಕ್ಲ ಪನ್ಲೆ ಒರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ದಾದ ಕಜಿಪು ಪೂರ ಜನಕ್ಲ ಪನೊಡ್ಗೆ. ಸತೀಶ್ ಅಣ್ಣೆ ಕೇನೊಂದುಲ್ಲೆರ್. ಎಂಕ್ಲೆಗ್ಲ ವೆಜ್. ಬೇತೆ ವಿಲಾಗ್ ತೂವೊಂದಿತ್ತುಂಡಲ ಗಡಿ ಗಡಿ ತೂಪಿನಿ ನಮ್ಮ ಲೈವ್ ಬತ್ತುಂಡ ಪಂಡುದು. ಓ thank you. ಅಂಚನೆ. ತಾತುಗುಲ್ಲುದಂಡ್ಲ ಬತ್ತೆ ಸಪೋರ್ಟ್ ಮಲ್ಪರತ್ತೆ. Thank ಮಸ್ತ್ you. ಮಸ್ತ್ thank you so much Rajiv ಅಕ್ಕ. ಬೇತೆಲ್ಲ ವಿಲಾಗ್ ಇತ್ತಾರಲ್ಲ ಕಾತೊಂದಿಪ್ಪರ. Okay okay. ಎಂಕ್ ವೆಜ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಒಂದೇ ರಾಜೀವ್ ಅಕ್ಕಗ್ಲ ವೆಜ್ಜಾ? ವಾಟ್ಸಪ್ ಗ್ರೂಪ್ ಮಲ್ದೋಲಿ. ಓಕೆ ಓಕೆ ಮಲ್ಪುಗ. ವಾಟ್ಸಪ್ ಗ್ರೂಪ್ ಮಲ್ಪುಗಯೇ. ನಂಬರ್ ಪೂರ ತಿಕ್ಕುಂಡ ವಾಟ್ಸಪ್ ಗ್ರೂಪ್ ಮಲ್ಪೊಲಿ. ದಾದ ಆವಡ್ ಗ್ರೂಪ್ ಮಲ್ಪರ. ಮಂಡುರಾಯರ್ ಬತ್ತೆರ್. ಪುರ್ರು ಪುರ್ರು ಪುರ್ರು. ಮಂಡ್ರಾಯರೇ ಎಂಚೊಲ್ಲಾರ್ ನಮಸ್ತೆ. ಮಂಡ್ರಾಯರೇ ಲೈಕ್ ಕೊರ್ಲೆ. ಮಂಡೂರಾಯರೇ ಲೈಕ್ ಕೊಡಿ. ಮಂಡ್ರಾಯರ್ ಎಂಚೊಲ್ಲಾರ್ ಇತ್ತೆ? ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್? ಯಾನ್ ಭೂತದ ಸ್ಟೋರಿ ತೂಪುನು ಎಡ್ಡೆ ಆಪುಂಡು ತೂವರೆಗ್ ಪನೊಂದುಲ್ಲೆರ್. ಕೋಲದ. ಭೂತದ ಸ್ಟೋರಿ ತೂಪುನಾ? ಕೋಲದನ? ಕೋಲದನ ದಾದ? ಕೂಲ ಕೋಲದ ಕೋಲದ. ಬೇತೆ ಲೈವ್ ಪೋಪುಜಿ ವ್ಲಾಗ್ ತೂಪಿನಿ ಪನೊಂದುಲ್ಲೆರ್. ಅಂದೇ ಬೇತೆ ಕೋಡೆ ವ್ಲಾಗ್ ಬರ್ರ ಇಜ್ಜಿ. ತೂಪಿನಿ ಅತೆ. ಕೋಡೆ ಮಸ್ತ್ ಓಕೆ ಲೇಟ್ ಆಂಡ್. ಓಕೆ. ಅಕ್ಕ ಬಾಲೆ ದಾನ್ವೆ ಕೇನೊಂದುಲ್ಲೆರ್. ಬಾಲೆ ಜೆತ್ತೆ ಇತ್ತೆ. ಜೆತ್ತೆನಾ ಕೇನೊಂದುಲ್ಲೆರ್. ಜೆತ್ತೆ ಜೆತ್ತೆ. ಅಂದ ಅಂದ ಜೆತ್ತೆ. ಟೈಮ್ ಪಾಸ್ ಆವಡತೆ ಐಕ್. ಓ ಅಂಚ ಅಂಚ. ಟೈಮ್ ಪಾಸ್ ಆವಡತೆ ಅಂಚ ಆತೆ. ಒಂದು ಮಂಡ್ರಾಯರ್ ದೂರ ಪೋಯೆರ್. ಆ ಕುಲೆತನ ಬೊಕ ಭೂತದ ಬಂಡಾರು. ಏನ ಗೊತ್ತುಂಡೆ. ಆ ಕುಲೆಲ್ಲ ಭೂತಲ್ಲ ಬೇತೆ ಬೇತೆ ಅತೆ ಸತೀಶ್ ಅಣ್ಣ. ಅತ್ತಿಯೇ ಒಯ್ ವಾಟ್ಸಪ್ ಗ್ರೂಪ್ ಮಲ್ಪುಗ. ಒಂಜಿ ನಮ್ಮನೆನೆ ಸ್ಟೋರಿ ಮಲ್ತುದು ವಿಡಿಯೋ ಮಲ್ಪುಗ ಬಲ್ಲೆ. ವಿಶೇಷ ಅಕ್ಕ ನಿಕ್ಲೆನ ಕೇನಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಎಂಕ್ಲೆನ ದಾಲ ಇಜ್ಜಿ. ಹಾ, ಉಂಡಿ ನಾನು ಇಲ್ಲೋ ಕೆಲವರು ಬತ್ತನ. ಎನ್ನುಲೆ ಇರೆಗ್ ಕೇರಳ ಬಂಪರ್ ಲಾಟ್ರಿ 25 ಕೋಟಿ ಹಾಕಂಡು ದಾನುವಾರು. ಓ ಅಂದಿ ಅವಂದು 25 ಕೋಟಿ ಅತ್ತೆ. ಮಂಡ್ರೆ ದಾದ ಗೊತ್ತುಂಡೆ? 25 ಕೋಟಿ ಲಾಟ್ರಿ ಬತ್ತಂಡೆ ಎಂಕ್ 1 ಕೋಟಿ ಇರೆಗೆ ಎನ್ನ ಲೆಕ್ಕೊಡು ಅವೇ. ಲೈವ್ ಮಲ್ಪಡ್ದು. ಮಂಡ್ರಾಯರನ್ನ ಇರೆಗೆ 1 ಕೋಟಿ ಇರೆಗೆ ಕೊರ್ಪೇನ್. ಆತಿಲ್. ಹಾ. ಏರ್ ಲೈಕ್. ಯಾನ್ ಬ್ಯುಸಿ ಇಪ್ಪುವೆ ಅಕ್ಕ, ಜೋಕ್ಲೆಗ್ ಎಕ್ಸಾಮ್ ಇಪ್ಪುಂಡು, ಅಂಚ ಬ್ಯುಸಿ ಅವೇ, ಬೇಜಾರು ಮಲ್ಪೊಡ್ಚಿ ಅವೇ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ದಾಲೇಜಪ್ಪ. ಇಜ್ಜಪ್ಪ, ಬೇಜಾರು ದಾಲ ಇಜ್ಜಿ ಅವೇ. ಏರ್ ಲೈಕ್ ಕೊಡ್ತುಜಾರ? ಏರು ಮಂಡುರಾಯರ್ ಲೈಕ್ ಕೊಡ್ತುಜಾರ ಅಂದು. ಎಂಕುಲು ಶಾಲೆಗ್ ಪೋನಾಗ ಭೂತ ಭೂತ ಪಂದ್ ಅವೇ ಬರ್ಪುಂಡು ಬಾಯ್ಡ್, ಸಾರಿ. ಓ ಅಂಚನಾ? ಓ ಅತ್ತೆ, ಅಂದ ಅಂದ್. ರಾಜೀವ್ ಅಕ್ಕ ಎಂಕ್ಲೆ ದಾಲ ಇಜ್ಜಿ ಪನೊಂದುಲ್ಲೆರ್. ದಾದ ದಾಲ ಇಜ್ಜಿ. ಮಂಡುರಾಯರ್ ಲೈಕ್ ಕೊಡ್ತುಜಾರ ಗೇಲ್ನೆ. ಎಂಕ್ ಒಂಜಿ ಮದಿಮೆ ಮಲ್ಪುಲೆ ಅವೇ ಕಾಸುಡು ಪನೊಂದು ಸತೀಶ್. ಓಕೆ ಸತೀಶ್ ಅಣ್ಣ, ಗ್ಯಾರಂಟಿ. ಯಾರು ಮಂಡ್ರಾಯರ್ ಪಂಡೆರ್ 25 ಕೋಟಿ ಡ್ರಾ ಲಾಟ್ರಿ ಬಂಪರ್ ಲಾಟ್ರಿ ಬಟ್ ದಾರ ದಾದ ಮಲ್ಪರ ಸತೀಶ್ ಅಣ್ಣ, ಇರೆಗ್ ಎನ್ನ ಖರ್ಚಿಡೆ ಮದಿಮೆ. ಅಂದು. ಬೊಕ್ಕ ದಾದ. ಮಂಡ್ರಾಯರೆಗ್ 1 ಕೋಟಿ ಕಾಸಾರೆಗ್ ಕೊರ್ಪುನೆ ಯಾನ್ ಅಂಚ. ದಿಕ್ಕುಂಡ ದಾನ. ಓಕೆ, ಇರೆಗ್ ದಾದ ಮದಿಮೆ ಮಲ್ಪುಗ, ಬಾರಿ ಗರ್ದುಡೆ ಮದಿಮೆ ಮಲ್ಪುಗ ಅವೆ. ಬಾವಾ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ನಾಗರಾಜನ. ನಾಗರಾಜನ ನಮಸ್ತೆ ಬಾವಾ, ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್. ಭವ್ಯ ಅಕ್ಕ ಗುಡ್ ಮಾರ್ನಿಂಗ್. ಓಕೆ, ಗುಡ್ ಮಾರ್ನಿಂಗ್. ಲೈಕ್ ಕೊರಿಯರೆ. ಓಕೆ, thank you Nagaraj ಬಾವಾ. ಸತೀಶ್ ಅಣ್ಣ ಗ್ಯಾರಂಟಿ, 25 ಕೋಟಿ ಲಾಟ್ರಿ ತಿಕ್ಕಂಡ ಗ್ಯಾರಂಟಿ ಮದಿಮೆ ಅಲ್ಪ. ಈರ್ನ ದಾಲ ಖರ್ಚಿಜ್ಜಿ. ಈರ್ನ ನಾಗೇಶ್ ಅಣ್ಣೆ ಕೊಡ್ತನ 3 ಲಕ್ಷ ಅರೆಗೆ ಪಿರ ಕೊರ್ಪೆ. ಒಂಜಿ ಹತ್ತು ರಡ್ಡು ಮದಿಮೆಲ ಮಲ್ಪೊಲಿ ಸತೀಶ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ರಡ್ಡುಲ ಮಲ್ಪೊಲಿ ಅಂದೆ ರಾಜೀವ್ ಅಕ್ಕ, ರಡ್ಲ ಮಲ್ಪೊಲಿ. ಎಂಕ್ಲೆಗ್ ಇಜ್ಜಿ ಅನ್ನ ಪನೊಂದುಲ್ಲೆರ್. ಓ ಅವ್ ಬೊಕ್ಕ ತೂಕ ಜ್ಯೋತಿ ಅಕ್ಕ ಒರಿಂಡ ಇಟ್ಟು ಅಲ್ಲಿ ಪೂರ ಕೇನೊಂದುಲ್ಲೆರ್ ಅತ್ತೆ. ಐಟ್ಲಪ್ಪ. ಆರಂಜಿ ಮದಿಮೆ ಆಡು ಸತೀಶ್ ಅಣ್ಣನ, ಬೊಕ್ಕ ತೂಕ. ಈಗ ಒಂಜಿ ಪಾರ್ಟಿ ವರ್ಕ ಮದಿಮೆದ ಲೆಕ್ಕೊಡು. ಬಾಯಕ್ಕೆ ಡಿನ್ನರ್ ನಮ್ಮನೆ ಖರ್ಚು, ಎಂಕ್ಲನೆ ಖರ್ಚು ಆತ ತಿಕ್ಕುಂಡ. ಅಂಚಂಡಾರ್ ಬೇಗ ಬೇಗ ರೆಡಿ ಮಲ್ಪೇರು. ಹಾ, ನಿಕ್ಷಯ ಮದಿಮೆ. ಮದಿಮೆ ಗಮ್ಮತ್ ಮಲ್ಪರೆಗ್ ಏತು ಕಾಸು ಇತ್ತುಂಡಲ ಯಾವುಜಿ. ಏತು ಕಾಸು ಇತ್ತುಂಡ ದಾನಿ ಪೊನ್ನು ಬೋಡೆ ಪನೊಂದುಲ್ಲೆರ್. ಪೊನ್ನು ಅವೇ ದುಡ್ಡು ಕೊರ್ದೆಗೆ ತೊನ್ಗ. ಹಾ, ದೀಲೆ ದೀಲೆ. ಏನ? ಅವು ದಿನ ಬಾಡ್ಲು ಪೂಯ. ನಾಗರಾಜಣ್ಣ ಈ ಬಲ್ಲೆ ನಾಗರಾಜಣ್ಣ. ಜ್ಯೋತಿ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ನಾಗರಾಜನ್ನೇ. ಜ್ಯೋತಿ ಅಕ್ಕ ಗುಡ್ ಮಾರ್ನಿಂಗ್. ಇಪ್ಪಟ್ಲ ಸರ್ ಸ್ವಲ್ಪ. ಎಂಕ್ ಬೊಡ್ಚಿ ಅಂಚಾಂಡ ಪನೊಂದುಲ್ಲೆರ್. ಇರೆ ಬೊಡ್ಚ ದಾನೆ ಮದಿಮೆದ ಒನಸುಂಡಿ ಜ್ಯೋತಿ ಅಕ್ಕ. ಪೊನ್ನು ಏತ್ಲ ಉಲ್ಲ ಸತೀಶ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಪಿಲ್ಲು. ಅಂದ್, ಕಾಸು ಇತ್ತಂಡ ಪೊನ್ನು ಏತ್ಲ ಉಲ್ಲ ಅತೆ ರಾಜೀವ್ ಅಕ್ಕ, ಕಾಸು ಬೋಡು ಒಟ್ಟಾರೆ. ದುಡ್ಡು ಗಿತ್ನ ಡಿಮ್ಯಾಂಡ್ ನರಮನೆ ಆಗಿಜ್ಜಿ. ಏಪದಾಯೆ ಪನೊಂದುಲ್ಲೆರ್. ಅವು ನನ ಆವಡೆ ಅತೆ ಜ್ಯೋತಿ ಅಕ್ಕ, ಆತು ಜತೆ ಬೊಕ್ಕ ಆಯ್ ಬೊಕ್ಕ ಅವೇ ಜ್ಯೋತಿ ನಮಕ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಅಂದಿ ರಾಜೀವ್ ಅಕ್ಕ, ರಾಜೀವ್ ಅಕ್ಕ ಗೊತ್ತಾಂಡ ಅಂದಂದ್. ಯಾನ್ ಬರ್ಪುಜಿ ಮದಿಮೆಗ್ ಪನೊಂದುಲ್ಲೆರ್. ಅಂದೆ ಬರ್ಪುಜಾರ? ಛೇ, ಬತ್ತಿಜಾರಡ ದಾದ ಅಲ್ಪ ಇರೆ ಪಾರ್ಸೆಲ್ ಮಲ್ಪುಗ. ಗಮ್ಮತ್ತದಲ್ಲ ಬೊಡ್ಚಿ ಅನ್ನ, ಗಂಜಿ ಒನಸು ಯಾವು. ಓ ಆತು ದುಡ್ಡು ಇತ್ತು ಅಂದ್ಲ ಗಮ್ಮತ್ ಬೊಡ್ಚಿ ಅನ್ಪೇರು ಮಾರೆ ಸತೀಶ್ ಅನ್ನೆ. ಕಾಮಿಡಿ ಅನ್ಪೇರತ್ತ, ಗಂಜಿ ಚಟ್ನಿ ಚಾರ್ನ ಡೈಲಾಗ್. ತೂಲೆ ರಾಜೀವ್ ಅಕ್ಕ, ಗಮ್ಮತ್ ದಾಲ ಬೊಡ್ಚಿಗೆ ಆತ ಕಾಸು ತಿಕ್ಕಂಡಲ್ಲ, ಗಮ್ಮತ್ ದಾಲ ಬೊಡ್ಚಿ ಅನ್ನ, ಗಂಜಿ ಒನಸು ಯಾವ ಅನ್ಪೇರು ರಾಜೀವ್ ಅಕ್ಕ. ಇರ್ದಾದ ಅನ್ಪರ ಐಕ್ ಮಲ್ಲ ಕುರೆಪಟ್ಟು ಮಾರ್ಯಾರು. ಖರ್ಚಾಪುಂಡ ತೈಕ್. ದಾನೆ ಜ್ಯೋತಿ ಅಕ್ಕ ಬಲೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದಂದ ಆರ್ ಬರ್ಪುಜಿ ಅಂಡೇರು ಮಾರೆ, ಆತ ಗಮ್ಮತ್ ಇತ್ತಂಡಲ್ಲ. ಆರ್ 25 ಲಾಟ್ರಿ ದಾರ್ ದೂರ ಪೋಯೆರ್ ಮಾರ್ರೆ. ಅದು ಲೆಕ್ಕ ಅನ್ಪರ ಬೇರೆ ದುಡ್ಡು. ಆರ್ ಪೋಯೆರ್ ಅಂದಿತ್ತೆ ಲಾಟ್ರಿ ದೆಪ್ಪಾರ್ನೆ. ಬಾಬಾ ಮದಿಮೆ ಏಪ ಪನೊಂದುಲ್ಲೆರ್ ನಾಗರಾಜನ್ನೇ. ಬಾಬಾ ಅವ್ವಂಜಿ ಲಾಟ್ರಿ ಬತ್ತಂಡ ಮದಿಮೆ ಉಂಡು ಜಿಂಡೆಜ್ಜಿ ಅವೇ ನಾಗರಾಜನ್ನ. ಇರ್ಲ ಬಲ್ಲೆ ಬಲ್ಲೆ. ಯಾನೆನ್ನ ಇಲ್ಲಾಗೆ ಪೋಪು ಜೀವನ ಜ್ಯೋತಿ ಅಕ್ಕ. ಇಲ್ಲಾಗ ಪೋಯಿ ಜರಡ ಮಲ್ಲೆ ಜೀರು ಹಾಲ್ಗೆ ಬಲ್ಲೆ. ಜ್ಯೋತಿ ಅಕ್ಕ ಇಲ್ಲಾಗ ಪೋಯಿ ಜರಡ ಮಲ್ಲೆ ಜೀರು ಹಾಲ್ಗೆ ಬಲ್ಲೆ. ಒಂಜಿಗಳಿಗೆ ಬತ್ತು ಒಪ್ನಿಗೆ ದಾದ. ಅಲ್ಲ ಸರ್, ರಾಜೀವ್ ಅಕ್ಕ ಬನೊಂದುಲ್ಲೆರ್ ಗಂಜಿ ವನಸಂಡ ನಮ್ಮ ಬೊರ್ಚಿ ಪೋಪಿನಿ ವನೊಂದುಲ್ಲೆರ್. ತೂಲೆ ಸತೀಶ್ ಅಣ್ಣ, ಇರು ಮದಿಮೆಗ್ ಬರ್ಪುನಾಕ್ಲೆಲ್ಲ ಬೊರ್ಚಿ ವನೊಂದುಲ್ಲಾರ್ ಇತ್ತೆ. ಗಂಜಿ ವನಸ್ ಮಲ್ತಾಡ್ ಏರ್ಲ ಬರ್ಪುಜೇರು. ಬಿರಿಯಾನಿ. ಪಡುಬಿದ್ರಿ ರಮೇಶ್ ಬ್ರದರ್ ಬತ್ತೆರ್. ಹಾಯ್ ರಮೇಶ್ ಬ್ರದರ್, ನಮಸ್ತೆ. ಎಂಚೊಲ್ಲ ರೊಣಸಂಡೆ ದಾದಾ ಸ್ಪೆಷಲ್? ಪಡುಬಿದ್ರಿ ಅಣ್ಣ, ಒಂಜಿ ಲೈಕ್ ಕೊರ್ಲೆ ಅಣ್ಣ. ಜ್ಯೋತಿ ಅಕ್ಕ ಓಕೆ ಓಕೆ ಬನೊಂದುಲ್ಲೆರ್. ಸತೀಶ್ ಅಣ್ಣ ಗಂಜಿನ ಬೊರ್ಚೆ, ಗಂಜಿನ ಸಿರೆಗ್ ಮಾತ್ರ. ಎಂಕ್ಲೆ ಪೂರ ನಾನ್ ವೆಜ್ ಆವಡ್, ಗಮ್ಮತ್ ಆವಡ್. ಬಿರಿಯಾನಿ, ಚಿಲ್ಲಿ ಚಿಕನ್ ಪೂರ ಅವಡಗ. ಹೋಟೆಲ್ ಪೋದು ನಮ್ಮನೆ ಪಾರ್ಟಿ ಮಲ್ಪುಗ ಬನೊಂದುಲ್ಲೆ ರಾಜೀವ್ ಅಕ್ಕ. ಆವು ರಾಜೀವ್ ಅಕ್ಕ, ಆರ್ ಮದಿಮೆ ಎರಡು ಕುಲ್ಲಡತ್ತೆ. ಅರೆ ಒಂಜಿ ಮದಿಮೆ ಮಲ್ಪುಗ ಉಂಡಲ್ಲ ಗಂಜಿನ ಅವನ್ ಪೇರು ಎಂಚಿನ ಕುರೆಪಾಟು ಮಾರ್ರೆ. ತಂದೂರಿ. ಖಾಲಿ ಮದಿಮೆ ಅಂಡ ಯಾವ ಬೊಕ್ಕ ಜೋಕ್ಲೆಗ್ ಶಾಲೆಗ್ ಪಾಡುನ ಬೊಡ್ಚ, ಕಾಸು ಬೊಡ್ಚ. ಐಕ್ ಮದಿಮೆ ಗಮ್ಮತ್ ಬೊಡ್ಚಿ, ಕಾಸು ಏನಡ ಕೊರ್ಲೆ. ಓ ಮೇರೆ ಕಾಸು ತಿಕ್ಕಣ ಮದಿಮೆನೆ ಬೊಡ್ಚಿ ಮಾರೆ ದೇವರೆ. ಆರು ಅಡೆ ಮುಟ್ಟ ಪೋಯರಿ, ಮದಿಮೆನೆ ಅತ್ತುಜಿ ದಾಲ ಅದು ಜೋಕುಲ್ ನಡೆ ಮುಟ್ಟ ಪೋಯರು ಮಾರ್ರೆ. ನಾಗರಾಜನ್ ಅಯ್ಯೋ ಬಾವಾ ಪನಂದುಲ್ಲೇರು. ರಮೇಶ್ ಬ್ರದರ್ ಲೈಕ್ ಕೊರಿಯರ್, ಓಕೆ thank you. ಪಡುಬಿದ್ರಿಡ್ ಏರ್ ಪೋರ್ಟ್ ಆವರೆಗೆ ಪನಂದುಲ್ಲೇರು. ಅಂದೇ ರಮೇಶ್ ಬ್ರದರ್, ಪಡುಬಿದ್ರೆ ಏರ್ಪೋರ್ಟ್ ಅವರುಂಡು ಗೆತೆ. ಪೋಯ್ ಪೋಯ್ ನಮ ಪೋಯ್ ಬೊಕ್ಕ. ಬರಡು. ಗೊತ್ತುಂಡೆ ರಮೇಶ್ ಅಣ್ಣ ಪನಂದುಲ್ಲೆ ರಾಜೀವ್ ಅಕ್ಕ. ರಮೇಶ್ ಅಣ್ಣ ಉಲ್ಲಾರೆ. ರಾಜೀವ್ ಅಕ್ಕ ಏನೊಂದುಲ್ಲೆರ್, ಏರ್ಪೋರ್ಟ್ ಅವರಾಗೈತೆ ಪಡುಬಿದ್ರಿ ಗೊತ್ತುಂಡೆ ಇರೆಗ್ ఎందుకు ಏನೊಂದುಲ್ಲೆರ್. ಆರ್ ದೂರ ಪೋಯೆರು. ಸತೀಶ್ ಅಣ್ಣೆ ತೆಲ್ಪುವೆರ್. ಆ ಎಸ್ ಎಸ್ ಪನೊಂದುಲ್ಲೆರ್. ಉಲ್ಲೆರ್ ಉಲ್ಲೆರ್ ಅಂದಗೆ ರಾಜೀವ್ ಅಕ್ಕ, ಎಸ್ ಎಸ್ ಪಂಡೇರ್ ರಮೇಶ್ ಅಣ್ಣೆ. ರಮೇಶ್ ಬ್ರದರ್ ಒಣಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್? ರಾಜೀವ್ ಅಕ್ಕ ಓಕೆ ಪನೊಂದುಲ್ಲೆರ್. ಭವ್ಯ ಅಕ್ಕ ವನ್ಸಾಂಡಕ್ಕ ಏನೊಂದುಲ್ಲೆರ್ ನಾಗರಾಜ್ ಅಣ್ಣೆ. ವನಸಾಂಡ ನಾಗರಾಜ್ ಅಣ್ಣ. ಬಾವಾ ಬಾವಾ ಊಟ ಆಯ್ತು? ನಿಮ್ದು ಊಟ ಆಯ್ತಾ ಬಾವಾ? ನಿಮ್ದು ಲೇಟ್ ಅಲ್ವಾ? ಊಟ ಮಾಡಿ ನಿದ್ದೆ ಮಾಡಿ. ದೂರ ಪೋತಾರ ನಾಗರಾಜನ್ನೇ ಬಾ ಕೋಡೆ. ರಮೇಶ್ ಅಣ್ಣ ಪಡುಬಿದ್ರಿಡು ಒಲ್ಪ ಕೇನೊಂದುಲ್ಲೆರ್. ರಮೇಶ್ ಅಣ್ಣ ಪಡುಬಿದ್ರಿಡು ಒಲ್ಪ ಇರು. ಕಾಸು ತಿಕ್ಕುಂಡ ಯಾನೆ ನಾಡೊಂದು ಬರೋಡು ಅವು ಅಂದು ಅಣ್ಣಾಗು. ಓ ಇಜ್ಜಪ್ಪ, ಅಂಚದಾಲ ಇಜ್ಜಪ್ಪ. ಕಾಸು ತಿಕ್ಕುಂಡ ಯಾನೆ ನಾಡೊಂದು ಬರೋಡು ಆವು ಅಂದು ಅಣ್ಣಾಗು ಇಜ್ಜಪ್ಪ, ಅಂಚದಾಲ. ಕಾಸು ಒಂಜಿ ತಿಕ್ಕಾಡು, ಇರೇ ನಾಡೊಂದು ಯಾನ್ ಬರ್ಪೆ ಸತೀಶ್ ಅಣ್ಣವೇ. ಕಾಸು ತಿಕ್ಕಾಡು, ಇರೇ ನಾಡೊಂದು ಯಾನ್ ಬರ್ಪೆ. ಇಲ್ಲ ಬೊರ್ಚಿ ಬಂಡಲ ಬರ್ಪೆ. ಹಾ. ಬರ್ಪ ಬಣ್ಣ ಬೊರ್ಚು ಅನ್ಪಿರ ಬರ್ಪಿನ. ಇರನ್ ಬಾಬಾ ನಂಜಿ ಕಟ್ಟುವಾಡಿ ಎರಡಾಂಡು. ಅಂದು. ನಾಗರಾಜಣ್ಣ ದಾದ ಕಜುಪು, ರಾಜೀವ್ ಅಕ್ಕ ದಾದ ಕಜುಪು. ವೆಜ್ಜಿಗೆ ಪನ್ಯ. ವೆಜ್ ದಾದ? ವೆಜ್ ವೆಜ್. ವೆಜ್ ದಾದ ಕೆನ್ಯಾನ್. ಬಾಬಾ ಮಡಿಕೇರಿ ಬನಂದುಲ್ಲೇರ್ ನಾಗರಾಜನ್ನೆ. ಇರ್ ಮಡಿಕೇರಿ ಉಲ್ಲರೇ ನಾಗರಾಜಣ್ಣ? ಮಡಿಕೇರಿಗಳ ಬೈದನೆ. ಇರ್ ಮಡಿಕೇರಿ ಇದ್ದಾನೆ ಪೋಯಿನಿ ತಿರ್ಗರ ಪೋಯಾರ ಬೇಲೆ ಉಂಡೆ ದಾದ? ರಾಜೀವ್ ಅಕ್ಕ ಪೂರಲ ಪನೊಡು ಮಾರ್ರೆ, ಒಲ್ಪ ಏರವು ಒಲ್ಪ. ಅದೇ ರಾಜೀವ್ ಅಕ್ಕ ತುಲೆ. ರಾಜೀವ್ ಅಕ್ಕ ಪೂರಲ ಪನೊಡು ಮಾರೆ, ಒಲ್ಪ ಏರು ಅವು ಒಲ್ಪ ಪೂರಲ ಪನೊಡು ಗೇರೆ. ಸತೀಶನೆ ಪನೊಂದುಲ್ಲೇರು. ಬಂದರು ಬಂದರು ಸತೀಶ್ ಬಂದರು ಪನೊಂದು ಪೋಲೆ ಸುರೇಂದ್ರ. ಫುಲ್ ನೆಟ್ವರ್ಕ್ ತಿಕ್ಕು ಗೊತ್ತಿರುತ್ತೆ ಡಾಟಾ ಕಾರ್ಡ್ ಪ್ಲಸ್. ಕಟ್ ಮಲ್ತಿದ್ರೆ ರಿಪೋರ್ಟ್ ಬೇತನ್ ಮಲ್ಪಲಿ. ಕಟ್ ಮಲ್ಪಲಿ, ಕಟ್ ಮಲ್ತು ಬೇತನ ಲೈವ್ ಮಲ್ಪಲಿ.